ಎಂಕುಲು ಇನಿ ಎಂಕುಲು ಬಹರಿನಗ ಪಿದಾಡ್ದ ಮಂಗಳೂರುಡು ಒಂಜಿ ತಿಂಕೊಲ್ದ ಎಡ್ಡೆ ರಜ ಗಮ್ಮತ್ ಮಲ್ತದ ಮಸ್ತ್ ಗಮ್ಮತ್ ಮಲ್ತ ಎಂಕುಲು ಈ ಸರ್ತಿ ಮಾತ್ರ ಇದರಿಂದ ಮಂಗಳೂರು ಏರ್ಪೋರ್ಟ್ ಗು ಟ್ಯಾಕ್ಸಿ ಮಲ್ತೊಂಡ್ ಬತ್ತೀನಿ మీరు ಟ್ಯಾಕ್ಸಿದಾರು ಮೂಡಬಿದ್ರೆದಾರು ಇನ್ನಿಗಳಿಗೆ ಏರ್ಪೋರ್ಟ್ ಪಿಕ್ ಅಂಡ್ ಡ್ರಾಪ್ ಬೋರ್ಡ್ ಇತ್ತನ ಮೇರೆನ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೇರೆನ ಕಾಂಟ್ಯಾಕ್ಟ್ ನಂಬರ್ ಬೋರ್ಡ್ ಇತ್ತನ ಎಂಕ್ ಇನ್ಸ್ಟಾಗ್ರಾಮ್ ನಿಗಳು ಡಿಎಂ ಮಲ್ಪಲೆ ಇವೆನ್ಸಿಸ್ ಇತ್ತೀನಿ 30+7 ಕಿಲೋಸ್ 7 ಕಿಲೋ ಈಚ್ ಅನ್ಕೊಂಡ್ ಬಡಾಪುಂಡ್ ಮಮ್ಮ ಅಂತ ಪನೊಂದಿತ್ತೇರು ಏರ್ಪೋರ್ಟ್ ಸುತ್ತಮುತ್ತ ತೂಂಡ ಉಂಡತೆ ಖಾಲಿ ಒಂಜಿ ರಡ್ಡು ಮೂಜಿ ಶಾಪ್ ಉಂಡು ಬಟ್ ಡೊಮೆಸ್ಟಿಕ್ ಸೈಡ್ ಪೋಂಡ ಮಸ್ತ್ ಶಾಪ್ ಇತ್ತಂಡ ಅದಾಗ ಇಂಕಲು ಒಂಜಿ ರಡ್ಡು ಪೀಸ್ ಆಫ್ ಸ್ಯಾಂಡ್ವಿಚ್ ಕಂತ ನಿಕಲು ಪ್ರೈಸ್ ಗೆಸ್ ಮಲ್ತಾರೆ ಈ ರಡ್ಡು ಪೀಸ್ ಸ್ಯಾಂಡ್ವಿಚ್ ಗೆ ತಿಪ್ಪು ಪಂದ ನಿಗಳು ಕಮೆಂಟ್ ಬಾಕ್ಸ್ ಕಮೆಂಟೆಡ್ ಪನ್ಲೆ ಅಲ್ಪ ಒಂದ್ ಜನ ಪಾಪ ಅರೆಗ್ಲ ಬಡಾಪುಂಡ್ ಪಂದ ಅರ್ ಬತ್ತೆರಕ್ಕೆ ಏನರೆ ಚಕ್ಕುಲಿದ ಪ್ಯಾಕೆಟ್ ಗೆ ಏತ್ ಪ್ರೈಸ್ ಪಂದ ಅವು 400 ರೂಪಾಯಿ ಪಂಡೆ ಕೊಟ್ಟಂತೆ ಲಾಂಚ್ ಫೆಸಿಲಿಟಿಲೆ ಜೌಲ್ ಪೋದು ತಿನ್ಕ ಪಂಡ ಅವಲ ಇಜ್ಜಿ ಅವು ಉಂಡತೆ ಬ್ಯಾಂಗ್ಳೂರ್ ಮತ್ತೆ ಲಾಂಚ್ ಫೆಸಿಲಿಟೀಸ್ ಇಪ್ಪುಂಡು 1500 ಆರ್ ಸಮಥಿಂಗ್ ಅಂಚೆ ಇಪ್ಪುಂಡು ನಮ್ಮಲ್ಪ ನಿಗಲ ಪರ್ಸ್ ಗ್ಯಾರಂಟಿ ಖಾಲಿ ಅಪ್ಪುಂಡು ಓಕೆ ಈತ ಕಾಸು ಕೊರ್ಪ ಅಂಡ ಎಡ್ಡೆ ಉಂಡ ಫುಡ್ ಅವಲ ಇಜ್ಜಿ ಫ್ಲೈಟ್ ಇತ್ತೆತುನ ನಿಗಲೆ ಖಾಲಿ ಸೀಟ್ ಉಂಡುಂದ ಅವು ಬಟ್ ಇಜ್ಜಿ ಫ್ಲೈಟ್ ಫುಲ್ ಇತ್ತಂಡು ಎಂಕಲಿಗೆ ಉಂಡತೆ 3 ಜನಕ್ಕೆ 3 ಸೀಟ್ ಉಂಟು ಎನ್ನ ಎಲ್ಯ ಬಾಲೆಗ್ಲ ಸೀಟ್ ಉಂಟು 2 ವರ್ಷ ಆಯಿ ಬೊಕ್ಕ ಉಂಡತೆ ಅಗಲಿಗೆ ಫುಲ್ ಟಿಕೆಟ್ ಆಯ್ತು ಪೇರೆಂಟ್ಸ್ ನಗಲಿಗ್ಲ ಟೆನ್ಷನ್ ಇಜ್ಜಿ ಅಂಚನೆ ಲಾಂಚ್ ಫೆಸಿಲಿಟೀಸ್ ಲ ಉಂಡು ಒಂಜಿ ಎಂಟ್ರಿಗೆ ಅಗಲು 11 ದಿನಾರ್ ಮುಟ್ಟದೆತ್ತನು ಬೇರೆ ಊರ್ದ ನಿಗುಲು ಕನ್ವರ್ಟ್ ಮಲ್ಪ್ಲೆ ನಿಗುಲು ಮುಲ್ಪ ಮುಟ್ಟನಕ ಮಾತ್ರ ಬಾರಿ ಲೇಟ್ ಆದಿತ್ತನು ಅರ್ನ ಫ್ರೆಂಡ್ ಬರ್ಪೆ ಬಂದಿತ್ತೆ ಪಿಕ್ ಮಲ್ಪರೆ ಸೊ ಅದಕ್ಕೋಸ್ಕರ ವೇಟ್ ಮಲ್ತೊಂದಿತ್ತ ಇದು ಪೊರ್ಲುದು ಡೆಕೋರೇಷನ್ ಮಲ್ತಿರ ಪಂದ್ ಓ ಇಲ್ಲ ಬತ್ತಿ ತಕ್ಷಣ ಉಂಡತೆ ಅಮ್ಮ ಕೋರಿದ ಕಜ್ಜಿಪು ಕೊಡ್ತಿತ್ತರ ಸೊ ಅವೇನ ಎಂಕುಲು ಬೇಗ ಓಪನ್ ಮಲ್ತದ ಒಣಸ್ ಮಲ್ಪುಗ ಪಂದ್ ಒಂದು ವಿಡಿಯೋ ರೆಕಾರ್ಡ್ ಮತ್ತೆ ಮಸ್ತ್ ಸಮಯ ಅಂಡ ಬಟ್ ಎನ್ನ ತುಳು ವ್ಯೂವರ್ಸ್ಗೋಸ್ಕರ ಈ ವಿಡಿಯೋ ನಿಂಗೆ ಪೋಸ್ಟ್ ಮಲ್ಪೊಡು ಬಂದಾಂಡ ಅದಕ್ಕೋಸ್ಕರ ನಾನು ಈ ವಿಡಿಯೋನ ಪೋಸ್ಟ್ ಮಲ್ತೀನಿ ಎಂಕುಲು ಬಹರಿನಗ ಪಿದಾಡ್ದ ಮಂಗಳೂರುಡು ಒಂಜಿ ತಿಂಕೊಲ್ದ ಎಡ್ಡೆ ರಜ ಗಮ್ಮತ್ ಮಲ್ತದ ಮಸ್ತ್ ಗಮ್ಮತ್ ಮಲ್ತ ಎಂಕುಲು ಈ ಸರ್ತಿ ಮಾತ್ರ ಈ ಸರ್ತಿ ಎನ್ನ ಮೆಗ್ದಿನ ಮದುವೆಗೋಸ್ಕರ ಎಂಕುಲು ಊರಿಗೆ ಬರ್ತೀನಿ ಎನ್ನ ಕಸಿನ್ಸ್ ನಗುಲ್ ಮಾತಿರ್ಲ ಬೈದಿರ್ತೀರ ಅಗಲೇನ್ ಮಾತ ಮೀಟ್ ಮಲ್ತದ ಖುಷಿ ಅಂಡ ಎಂಕುಲು ಆನ್ ದ ವೇ ಎಂಕಲೆ ಕಟೀಲಮ್ಮನ ದೇವಸ್ಥಾನ ಸೆಕಂಡ್ ಒಂಚೂರು ದೇವರೇ ಕೈ ಮುಗಿದು ಫೈನಲಿ ಎಂಕುಲು ಮಂಗಳೂರ್ದ ಏರ್ಪೋರ್ಟ್ ರೀಚ್ ಆಯ ಎನ್ನ ಬಾಲೆ ಕೀಕಿಗ ಊರುಡ್ದು ಜಾಸ್ತಿ ಉಂಡತೆ ಅರೆಗ್ ಇಷ್ಟ ಒಲು ಬಹರೇನ್ ಏಪ ಬಹರೇನ್ ಪೋಪಿನ ಪಂದಕ್ಕೆ ಏನೊಂದಿತ್ತರ ಎಂಕುಲ್ ಮೂಡಬಿದ್ರಿಂದ ಮಂಗಳೂರು ಏರ್ಪೋರ್ಟ್ ಟ್ಯಾಕ್ಸಿ ಮಲ್ತೊಂಡ್ ಬರ್ತೀನಿ మీరు ಟ್ಯಾಕ್ಸಿದಾರು ಮೂಡಬಿದ್ರೆದಾರು ಇನ್ನಿಗಳಿಗೆ ಏರ್ಪೋರ್ಟ್ ಪಿಕ್ ಅಂಡ್ ಡ್ರಾಪ್ ಬೋರ್ಡ್ ಇತ್ತನ ಮೇರೆನ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೇರೆನ ಕಾಂಟ್ಯಾಕ್ಟ್ ನಂಬರ್ ಬೋರ್ಡ್ ಇತ್ತನ ಎಂಕ್ ಇನ್ಸ್ಟಾಗ್ರಾಮ್ ನಿಗಳು ಡಿಎಂ ಮಲ್ಪಲೆ ಇನ್ಸ್ಟಾಗ್ರಾಮ್ ಐಡಿ ತೇಜು ಅಫಿಷಿಯಲ್ _ ಎಂಕುಲ್ ಆನ್ ಟೈಮ್ ಏರ್ಪೋರ್ಟ್ ಕೂಡ ರೀಚ್ ಆದಿತ್ತ ಎಂಕಲ್ನ ಲಗೇಜ್ ಅಲೋವೆನ್ಸಸ್ ಇತ್ತೀನಿ 30+7 ಕಿಲೋಸ್ 7 ಕಿಲೋ ಈಚ್ ಪನಗೆ ಎಂಕುಲ್ 3 ಜನ ಇತ್ತ 7 × 3 ಪನ 21 ಕಿಲೋಸ್ ಎಂಕಲೆ ಕೈಟ್ ಪತೊನುಲಿ ಬೊಕ್ಕ 30 ಪನ 90 ಕಿಲೋಸ್ ಅಗುಲು ಏರ್ಪೋರ್ಟ್ ದ ಲಗೇಜ್ ಪಾಡ್ದು ಬಿಡ್ಪೇರ ಎಂಕುಲ್ ಮಾತ್ರ ಆತ ಲಗೇಜ್ ಕೊನೋದಿತ್ತ ಎಂಕಲ್ನ ಆತಿನಿ ಜಸ್ಟ್ 74 ಕಿಲೋಸ್ ಆಯ್ನಿ 90 ಕಿಲೋಡು ಬೊಕ್ಕ ಎಂಕುಲ್ ಹ್ಯಾಂಡ್ ಲಗೇಜ್ ಆತ ಪತೊನುಜ ಸ್ಮಾಲ್ ಎಲ್ಲಿ ಐಟಮ್ ಪತ್ತೊನ್ನು ಒಂಜಿ ಎನ್ನ ಹ್ಯಾಂಡ್ ಬ್ಯಾಗ್ ಇಪ್ಪುಂಡು ಬೊಕ್ಕ ಕೀಕಿನ ಒಂಜಿ ಟ್ರಾಲಿ ಪತ್ತೊನ್ನು ಬೊಕ್ಕ ಎನ್ನ ಹಸ್ಬೆಂಡ್ ಅರ್ನ ಲ್ಯಾಪ್ಟಾಪ್ ಬ್ಯಾಗ್ ಎಮರ್ಜೆನ್ಸಿ ಏಪಂಡಲ ಬೋರ್ಡ್ ಇತ್ತಂಡ ಅಂಚದ ಕೀಕಿನ ಟ್ರಾಲಿ ಅನ್ನ ಕೈತೆ ಪತ್ತೊನ್ನು ಅರ್ನ ಒಂಜಿ ಪೇರ್ ಆಫ್ ಡ್ರೆಸ್ ಇಪ್ಪುಂಡು ಎನ್ನ ಒಂಜಿ ಪೇರ್ ಆಫ್ ಡ್ರೆಸ್ ಇಪ್ಪುಂಡು ಎಮರ್ಜೆನ್ಸಿ ಸಿಚುವೇಶನ್ ಏಪ ಬರ್ಪುಣು ಪಂದು ಗೊತ್ತು ಜೊತೆ ಅಂಚದ ಕೀಕಿಗಂತೂ ಏರ್ಪೋರ್ಟ್ ಬತ್ತ ಖುಷಿ ಆದಿತ್ತನ್ ಬಟ್ ಅವ್ರು ಮಸ್ತ್ ಬಡಾಪುಂಡ್ ಮಮ್ಮ ಅಂತ ಪನೊಂದಿತ್ತೇರು ಏರ್ಪೋರ್ಟ್ ಸುತ್ತಮುತ್ತ ತೂಂಡ ಉಂಡತೆ ಖಾಲಿ ಒಂಜಿ ರಡ್ಡು ಮೂಜಿ ಶಾಪ್ ಉಂಡು ಬಟ್ ಡೊಮೆಸ್ಟಿಕ್ ಸೈಡ್ ಪೋಂಡ ಮಸ್ತ್ ಶಾಪ್ ಉಂಡು ಅಂಚಿನ ಅಫೋರ್ಡೇಬಲ್ ಪ್ರೈಸ್ ಲ ಉಂಡು ಪನೊಲಿ ಬೊಕ್ಕ ಫೈನಲಿ ಕೀಕಿ ಪಂಡೆರ್ ಮಮ್ಮ ಎಂಕ್ ಮಸ್ತ್ ಹಂಗ್ರಿ ಅಪ್ಪುಂಡು ದಾದಾಂಡಲ್ ದೆತ್ತು ಕೊರ್ಲೆ ಬಂದೆ ಎಂಕುಲು ಚೆಕ್ ಮಲ್ಪರೆ ಪೋಯಿ ಅಲ್ಪೊಂಜಿ ಎಲ್ಲಿಯ ಶಾಪ್ ಇತ್ತಂಡ ಅದಾಗ ಎಂಕುಲು ಒಂಜಿ ರಡ್ಡು ಪೀಸ್ ಆಫ್ ಸ್ಯಾಂಡ್ವಿಚ್ ಕಂತ ನಿಕಲು ಪ್ರೈಸ್ ಗೆಸ್ ಮಲ್ತಾರೆ ಈ ರಡ್ಡು ಪೀಸ್ ಸ್ಯಾಂಡ್ವಿಚ್ ಏತಿಪ್ಪು ಪಂದೆ ನಿಗುಲ್ ಕಮೆಂಟ್ ಬಾಕ್ಸ್ ಕಮೆಂಟೆಡ್ ಪನ್ಲೆ ಬಟ್ ಇತ್ತೇನು ಪನ್ಪೆ ಈ ವಿಡಿಯೋಡು ಏತ್ ಎಂಕುಲ್ ಪೇ ಮಲ್ದ ಬಂದ ಈ ರಡ್ಡು ಪೀಸ್ ಆಫ್ ಸ್ಯಾಂಡ್ವಿಚ್ ಎಂಕುಲ್ ಪೇ ಮಲ್ದಿನಿ 400 ರೂಪೀಸ್ ಎಂಕಲೆ ಕೇಂದೆ ಫಸ್ಟ್ ಶಾಕ್ ಅಂಡ್ ಆಯ್ತೋಲ ಎಂಕುಲ್ ಚೆಕ್ ಮಲ್ತ 400 ರೂಪೀಸ್ ಪೇ ಮಲ್ಪುನ ಅಂಚಿತ್ತಿನ ಉಂಡ ದಾದಂಡ್ಲ ಆಯ್ತೋಲ ದಾಲೆ ಇತ್ತೆಜಿ ರಡ್ಡು ಒಂದು ಸೌತೆಕಾಯ್ದ ದಾದಪ್ಪನ್ ಪಿನಕ್ಕೆ ತೆಕ್ಕರೆದ ತುಂಡು ಬೊಕ್ಕ ಒಂಚೂರು ಕ್ರೀಮ್ ಪಾಡ್ದೇರು ಮಯೋನೀಸ್ ಕ್ರೀಮ್ ಅಂದ ಆತೆ ಬಟ್ ಮೊಗಲ ಚಾರ್ಜ್ ಉಂಡದೆ ಭಯಂಕರ ಎಕ್ಸ್ಪೆನ್ಸಿವ್ ಇತ್ತಂಡ ಅಲ್ಪ ಒಂದ್ ಜನ ಪಾಪ ಅರೆಗ್ಲ ಬಡಾಪುಂಡ್ ಪಂದ ಅರ್ ಬತ್ತೆರಕ್ಕೆ ಏನರೆ ಚಕ್ಕುಲಿದ ಪ್ಯಾಕೆಟ್ ಗೆ ಏತ್ ಪ್ರೈಸ್ ಪಂದ ಅವು 400 ರೂಪಾಯಿ ಪಂಡೆ ಅವೆನ್ ಕೇಂದ್ರ ಪಾಪ ಅರೆಗ್ ಮಂದೆ ಬೆಚ್ಚ ಅಂಡ್
ಇಂಟರ್ನ್ಯಾಷನಲ್ ಫ್ಲೈಟ್ ಅಂದ್ ಮುಲ್ಪ ಮಾತ ದೀತೆರ್ ಮಂಗಳೂರು ಏರ್ಪೋರ್ಟ್ ಮಾತ ಇಂಟರ್ನ್ಯಾಷನಲ್ ಫ್ಲೈ ಮಲ್ಪುನ ಪ್ಯಾಸೆಂಜರ್ಸ್ ರಿಚ್ ಪೂಜೆ ರೈಟ್ ಬಡವೆರ್ಲ ಇಪ್ಪೇರು ಮಿಡಲ್ ಕ್ಲಾಸ್ ದಾಗ್ಲು ಇಪ್ಪೇರು ಸೊ ಮಿಡಲ್ ಕ್ಲಾಸ್ ಬೊಕ್ಕ ಉಂಡತೆ ಲೋವರ್ ಮಿಡಲ್ ಕ್ಲಾಸ್ ದಾಗ್ಲಿ ಒಂದು ಮಸ್ತ್ ಉಂಡತೆ ಎಕ್ಸ್ಪೆನ್ಸಿವ್ ಆಪುಂಡು ಇಂಚಿತ್ತಿನ ನಮ್ಮ ಅಯ್ಯಂಗಾರ್ ಬೇಕರಿ ಉಂಡತೆ ಒಂಜಿ 10 ಸ್ಯಾಂಡ್ವಿಚ್ ಕನೋಲಿ ಒಂಜಿ 15 ಸಮೋಸ ಕನೋಲಿ ಅಂದ್ರೆ ಎಡ್ಡೆಡ್ ತಿಂತೊಲಿತ್ತೆ ನಿಂಗೆ ಫಸ್ಟ್ ಗೊತ್ತಿತ್ತು ಮುಲ್ಪ ಈತ ಎಕ್ಸ್ಪೆನ್ಸಿವ್ ಪುಂಡು ಒಂದು ಏಪಲ್ ಎಂಕುಲ್ ಮುಲ್ಪ ಮಂಗಳೂರು ಡೈರೆಕ್ಟ್ ಆದ ಎಂಕುಲ್ ಫ್ಲೈಟ್ ದೆತ್ತೊಂದು ಮಸ್ತ್ ಕಮ್ಮಿ ಒಂಜಿ 10 ವರ್ಷನೇ ಆದಿಪ್ಪು ಎಂಕುಲು ಏಪಲ ಬರ್ಪಿನಿ ಬ್ಯಾಂಗ್ಳೂರ್ ಆದಿ ಇಚ್ಚಿನ ಒಂದು ಮುಂಬೈ ಆದ್ ಬರ್ಪಿನಿ ಪನಗ ಎಂಕಲ ಟ್ರಾನ್ಸಿಟ್ ಇಪ್ಪುಂಡು ಏಪಲ ಈ ಸರ್ತಿ ಮಾತ್ರ ಎಂಕಲಿಗೆ ಡೈರೆಕ್ಟ್ ಫ್ಲೈಟ್ ಮಸ್ತ್ ಕಮ್ಮಿ ರೇಟೆಡ್ ಸಿಕ್ಕಂಡ್ ಬಂದು ಎಂಕುಲ್ ಬರ್ಪಿನಿ ಇಚ್ಚಿನ ಏಪಲ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಉಂಡತೆ ಸಖತ್ ಉಂಡತೆ ಹೈ ಪ್ರೈಸ್ ಆದಿಪ್ಪು ಮೂಲ್ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ ಉಂಡತೆ ಲಾಂಚ್ ಫೆಸಿಲಿಟಿಲೆ ಜೌಲ್ ಪೋದು ತಿನ್ಕಾಪಂಡ ಅವಲ ಇಜ್ಜಿ ಅವು ಉಂಡತೆ ಬ್ಯಾಂಗ್ಳೂರ್ ಮತ್ತೆ ಲಾಂಚ್ ಫೆಸಿಲಿಟೀಸ್ ಇಪ್ಪುಂಡು 1500 ಆರ್ ಸಮಥಿಂಗ್ ಅಂಚೆ ಇಪ್ಪುಂಡು ರುಪೀಸ್ ನಮ್ಮ ಅವೆನ್ ಪೇ ಮಲ್ತಡ ನಮಕ್ ಎಡ್ಡೆ ಉಂಡತೆ ಡಿನ್ನರ್ ಬುಫೆನೆ ಇಪ್ಪುಂಡು ಸಖತ್ತಾದ ಎಡ್ಡೆ ಟಮಿ ಫುಲ್ ತಿಂದು ಪೋಲಿ ಬಟ್ ಮುಲ್ಪ ದಾದ ಮಲ್ಪ ಚಾಯ್ಸ್ ಇತ್ತಜಿ ಬಾಲೆಗ್ ಬಡ ಒಂದಿತ್ತಂದ್ರೆ ಯಾನ್ ಉಂಡತೆ ಡೊಮೆಸ್ಟಿಕ್ ಸೈಡ್ ಇಟ್ಕೊಂಡು ಉಂಡತೆ ಮಸ್ತ್ ವೆರೈಟೀಸ್ ಆಫ್ ಐಟಮ್ಸ್ ಸಿಕ್ಕೊಂಡು ಅಂಚೆನೆ ಮಸ್ತ್ ಶಾಪ್ ಲಿಪ್ಪುಂಡು ಅಫೋರ್ಡೇಬಲ್ ಆದ್ಲ ಇಪ್ಪುಂಡತೆ ಏಪಲ್ ಎಂಕುಲ್ ಪೋನಾಗ ಫ್ಲೈ ಮಲ್ಪನಾಗ ಎಂಕುಲ್ ಸತ್ಯ ಎಕ್ಸ್ಪೆಕ್ಟ್ ಮಂತದಿತ್ತಜಿ ಒಂದು ಮಾತ ಉಂಡತೆ ಏರ್ ಮಾತ ಟ್ರಾವೆಲ್ ಮಲ್ಪುರ್ ಮ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಉಡ್ದು ಇಂಟರ್ನ್ಯಾಷನಲ್ ಫ್ಲೈಟ್ ಏರ್ ಅಂಡಲ ಪತ್ತುನಂಡ ಪ್ಲೀಸ್ ನಿಗಲ ಫುಡ್ ದಾದಂಡಲ ಒಂಚಿ ಲೈಟ್ ಆದ ಸ್ನಾಕ್ಸ್ ನಿಗಲು ಅಯ್ಯಂಗಾರ್ ಬೇಕರಿಡು ಅಥವಾ ನಾರ್ಮಲ್ ಆದ ಹೋಟೆಲ್ ಒಂಜಿ ವೆಜ್ ರೆಸ್ಟೋರೆಂಟ್ ಹೋಟೆಲ್ ಇಡ್ದು ನಿಗುಲ್ ಕನಪಿನಿ ಪಾರ್ಸೆಲ್ ಪತ್ತೊಂಬರ್ಪಿನಿ ಅವು ಬೆಸ್ಟ್ ಪಂದಿ ಪನ್ಪೆ ಇಜಿನ ಮುಲ್ಪ ನಿಗಲೇನು ನಿಗಲ ಪರ್ಸ್ ಗ್ಯಾರಂಟಿ ಖಾಲಿ ಆಪುಂಡು ಓಕೆ ಇದು ಕಾಸು ಕೊರ್ಪ ಅಂಡ ಎಡ್ಡೆ ಉಂಡ ಫುಡ್ ಅವಲ ಇಜ್ಜಿ 300 ರೂಪಾಯಿ ಕೊಡ್ದು ತಿಂಜ ಸ್ಯಾಂಡ್ವಿಚ್ ಒಂಜಿ 5 ನಿಮಿಷದ ಒಡೆ ಪೋಂಡುಂದೇ ಇಜ್ಜಿ ಫೈನಲಿ ಎಂಕಲ್ನ ಫ್ಲೈಟ್ ಬೈದಿತ್ತಂಡು ಮಾತೆಲ್ಲ ಲೆತ್ತೊಂದಿತ್ತಾರೆ ಬೇಗ ಬಲೆ ಇಲ್ಲಿಂದು ಆನ್ ಟೈಮ್ ದಿತ್ತನ್ ಫ್ಲೈಟ್ ಥ್ಯಾಂಕ್ಫುಲ್ಲಿ ಕೀಕಿ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡ್ತಾರೆ ಯಾನ್ ಬ್ಯಾರಿನ್ ಪೋಪೆ ಬಂದು ಮಂಗಳೂರು ಬಾಯ್ ಕಮಿಂಗ್ ಸೂನ್ ಬರೋದಿತ್ತಾರೆ ಅದಕ್ಕೆ ದಾದ ಇಷ್ಟ ಅಂತ ಗೊತ್ತಜಿ ಬಟ್ ದಾದ ಪನ್ಪಿನಿ ಜೋ ಮೋಲು ಇತ್ತಿನಿ ಜಾಸ್ತಿ ಬ್ಯಾರಿನ್ ಡೇ ಅಂಚದಲ್ಲ ಫ್ರೆಂಡ್ಸ್ ಅಲ್ಲ ಅಣ್ಣ ತಮ್ಮ ಮಾತಾಡ್ಲಿಪ್ಪನ್ ಮೂಲೆ ಅಂಚದಲ್ಲಿಗೆ ಭಾರಿ ಖುಷಿ ಫ್ಲೈಟ್ ಇತ್ತಿತ್ತು ನನಗೆ ಖಾಲಿ ಸೀಟ್ ಉಂಡು ಬಟ್ ಇಜ್ಜಿ ಫ್ಲೈಟ್ ಫುಲ್ ಇತ್ತಂಡು ಎಂಕಲಿಗೆ ಉಂಡತೆ 3 ಜನಕ್ಕೆ 3 ಸೀಟ್ ಉಂಟು ಎನ್ನ ಎಲ್ಲಿಯ ಬಾಲೆಗ್ಲ ಸೀಟ್ ಉಂಟು 2 ವರ್ಷ ಆಯಿ ಬೊಕ್ಕ ಉಂಡತೆ ಅಗಲಿಗೆ ಫುಲ್ ಟಿಕೆಟ್ ಆಯ್ತದ ಒಂಚೂರು ಕನ್ಸೆಷನ್ ಇಪ್ಪುಂಡು ಬಟ್ 2 ವರ್ಷ ಆಯ್ಬೊಕ್ಕ ಇವನ್ ಕೀಕಿ ಬಾಬಾಗ್ಲ ಸೀಟ್ ಉಂಡು ಯಾನ್ ಕೆಲವು ಸ್ನಾಕ್ಸ್ ಕಂದಿತ್ತೆ ಅಂಚದವೆನ್ ತಿನ್ನೊಂದುಲ್ಲಲು ಒಂದು ಟಾಟದಾಗಲ್ನ ರಾಗಿದ ಸ್ನಾಕ್ಸ್ ಗೆ ದಾದನ ಅಲ್ಲಿಗೆ ಇಷ್ಟೇ ನಾ ಬಾಲಿಗೆ ಐಟ್ 3 ಫ್ಲೇವರ್ ಇತ್ತಂಡು ಒಂಜಿ ಸ್ಟ್ರಾಬೆರಿ ಒಂಜಿ ಚಾಕ್ಲೇಟ್ ಬೊಕೊಂಜಿ ವೆನಿಲ್ಲಾ ಅವು ಸ್ಯಾಂಡ್ವಿಚ್ ತಿಂದ ಅಲ್ನ ಒಡೆ ಪೋತುಂಡು ಪಂದೆ ಇಜ್ಜಿ ಒಂಜಿ 5 ನಿಮಿಷ ಆಯ್ಬೊಕ್ಕ ಕೂಡ ಕೇನೊಂದಿತ್ತು ಮಮ್ಮ ಹಂಗ್ರಿ ಫೈನಲಿ ಎಂಕಲ್ನ ಟೇಕ್ ಆಫ್ ಆಂಡ್ ಫ್ಲೈಟ್ ಇತ್ತದನಿಗಲೇ ಸಿಚುವೇಶನ್ ಗೊತ್ತಿಪ್ಪು ವಾರತೆ ಅಂಚದ ಫ್ಲೈಟ್ಸ್ ಮಾತ ಇಜ್ಜಿ ದುಂಬು ಮಾತ ಇತ್ತಂಡ ಆನ್ ಟೈಮ್ ಮಾತ ಫ್ಲೈಟ್ ಮಾತ ಟೇಕ್ ಆಫ್ ಆವೊಂದಿತ್ತಂಡ ಇತ್ತ ಮಸ್ತ್ ಡಿಲೇ ಆಪುಂಡು ಮಸ್ತ್ ಜನ ಪನ್ಪಿರಿತ್ತೆ ಏರ್ಪೋರ್ಟ್ ಪೋಯಿನಗುಲು ಅಗಲಿಗೆ ಏರ್ಪೋರ್ಟ್ ಉಂಡತೆ ಒಂಜಿ 5 ಗಂಟೆ ಕೆಲವು ಸತಿ 16 ಗಂಟೆ ಎಲ್ಲ ವೇಟ್ ಮಲ್ಪೊಡ್ ಬಂದು ಎಂಕಲ್ನ ಒಂಜಿ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಪನಕ ಇಂಡಿಗೋಡ್ ಆತಿನಿ ಎಂಕುಲು ಒಂಜಿ 6 to 7 hours ಎಂಕುಲು ಏರ್ಪೋರ್ಟ್ ಉಂಡತೆ ಲೇ ಆಫ್ ಮಲ್ದಿತ್ತಿರ ಎಂಕಲ್ ಏನದಾಯ ಪನಕ ಫ್ಲೈಟೇ ಬೈತಿತ್ತು ಜಿ ಅಂಚದು ಅವಳ ಜೋಕ್ಲಿನ್ 11 ಉಂಡತೆ ಈಗ ಕಾಪುನು ಫ್ಲೈಟ್ಗೋಸ್ಕರ ಅವು ಉಂಡತೆ ಮಸ್ತ್ ಬಂಗದ ವಿಷಯ ಥ್ಯಾಂಕ್ಫುಲಿ ಅವು ಆತಿಂದ ಅದೇ ಗೊತ್ತುಂಡೆ ಬ್ಯಾರಿ ನಡೆದ ಮಂಗಳೂರು ಬನ್ನಕ ಅಂಚಾದ ಎಂಕಲು ಒಂಚೂರು ಟೆನ್ಷನ್ ಇತ್ತು ಒಂಚೂರು ರಿಲ್ಯಾಕ್ಸ್ಡ್ ಇತ್ತ ದಾಯಪನ ಬ್ಯಾರಿನ್ ಏರ್ಪೋರ್ಟ್ ಉಂಡತೆ ಮಸ್ತ್ ಮಲ್ಲ ಏರ್ಪೋರ್ಟ್ ಅಂಚಲ ಪೊಸತ್ತಾಜಿನ ಏರ್ಪೋರ್ಟ್ ಯಾನ್ ದುಂಬು ಬ್ಯಾರಿನ್ ಏರ್ಪೋರ್ಟ್ ಬೇಲೆ ಮಲ್ತೊಂದಿತ್ತೆ 2020 ಕೊರೋನಾ ಟೈಮ್ ಅದ ದುಂಬು ಕೊರೋನಾ ಬತ್ತಿ ಬೊಕ್ಕ ಯಾನ್ ಜಾಬ್ ಬುಡ್ದಿತ್ತೆ ಸೊ ಬ್ಯಾರಿನ್ ಏರ್ಪೋರ್ಟ್ ದಾದ ಪನ್ನಗ ಜೋಕ್ಲೆಗ್ ಒಂಜಿ ಪ್ಲೇ ಏರಿಯಾ ಉಂಡು ನಿಕಲ್ನ ಟೈಮ್ ಉಂಡತೆ ಎಡ್ಡೆ ಪಾಸ್ ಅಪ್ಪನ್ ಪ್ಯಾರೆಂಟ್ಸ್ ನಗಲಿಗ್ಲ ಟೆನ್ಷನ್ ಇಜ್ಜಿ ಅಂಚನೆ ಲಾಂಚ್ ಫೆಸಿಲಿಟೀಸ್ ಲ ಉಂಡು ಒಂಜಿ ಎಂಟ್ರಿಗೆ ಅಗಲು 11 ದಿನಾರ್ ಮುಟ್ಟದೆತ್ತನ್ ವೇರೆ ಊರ್ದ ನಿಗುಲು ಕನ್ವರ್ಟ್ ಮಲ್ಪ್ಲೆ ಮಲ್ಟಿಪ್ಲೈಡ್ ಬೈ 240 rupees ನಿಗುಲ್ ಕನ್ವರ್ಟ್ ಮಲ್ಪ್ಲೆ ಈವನ್ ಜೋಕುಲೆಗ್ಲ ಆಫ್ಟರ್ 2 years ಆಯ್ಬೊಕೊಂಡತೆ ಜೋಕುಲೆಗ್ಲ ಅಗಲು ಚಾರ್ಜ್ ಮಲ್ಪುವೆರು ಬಟ್ ನಿಗಲೆಗ ಆಲ್ಕೋಹಾಲಿಕ್ ನಾನ್ ಆಲ್ಕೋಹಾಲಿಕ್ ಮಾತ ಉಂಡು ಗಮ್ಮತ್ತದು ಒಂಚೂರು 3 ಗಂಟೆ ಉಂಡತೆ ಎಡ್ಡೆ ರೆಸ್ಟ್ ತೆತ್ತೊಂದು ಬರೋಲಿ ಫೈನಲಿ ಎಂಕುಲು ಉಂಡತೆ ಬ್ಯಾರಿನ್ ರೀಚ್ ಆಯ ಫ್ಲೈಟ್ ಒಂಜಿ ದಾದನ ಒಂಜಿ ನೂಡಲ್ಸ್ ದೆತೊನ್ಯ ಐಕೊಂಜಿ ಬೆಚ್ಚ ನೀರು ಪಾರ್ದು ಕೊರಿಯರು ಅವು ತಿನ್ಯಲ್ಕಲ ಆಯ್ಜಿ ಇಂಚಿದ ಸ್ಪೈಸಿಲೆತ್ ಈಕೆ ಅಂತೂ ಮಸ್ತ್ ಪನೋದಿತ್ತೆ ಮಮ್ಮ ಸ್ಟಿಲ್ ಹಂಗ್ರಿ ಎಂಚಾಂಡಲ ಅಲೆ ಕಂದಿನ ಚೂರು ಫ್ರೂಟ್ಸ್ ಇತ್ತಂಡು ಅವೆನ ತಿಂಡೋಲು ಬೊಕ್ಕ ರಾಗಿ ಬೈಟ್ಸ್ ತಿಂಡೋಲು ಅಡಿಗೆ ಬೊಕ್ಕ ಒಂಚೂರು ನಿದ್ರೆ ಅಂತಾರ ಅಂಚಾದ ಎಂಕಲಿಗೆ ಒಂಚೂರು ಖುಷಿ ಅಂಡ್ ಬ್ಯಾರಿನಿಗ್ ಬತ್ತ ತುಲೆ ಅಪಗ ಮಸ್ತ್
ಮುಲ್ಪ ಚಳಿ ಕೇಕಿ ಅಂತೂ ಮಸ್ತ್ ಎಂಜಾಯ್ ಮಲ್ಪೊಲು ಚಳಿತ ಟೈಮ್ನ ಅಲ್ಲಿಗೆ ಸಮ್ಮರ್ ಪನ ಆಪುಜಿ ಅಮ್ಮೆರ್ಲಕ್ಕನೆ ಚಳಿ ಪಂಡ ಬಾರಿ ಇಷ್ಟ ಎಂಕ್ ಚಳಿ ಪಂಡ ಆಪುಜಿ ಆಲಂತೂ ಫುಲ್ ಉಂಡತೆ ಲೈಟ್ಸ್ ಮಾತ ಇತ್ತಂದ್ರೆ ಬ್ಯಾರಿಂದ ಅಪಗ ಬ್ಯಾರಿಂದ ನ್ಯಾಷನಲ್ ಡೇ ಬೊಕ್ಕ ನ್ಯೂ ಇಯರ್ ಮುಟ್ಟ ಇತ್ತಿನ ದಸರಾ ಬ್ಯಾರಿನ್ ಫುಲ್ ಉಂಡತೆ ರೆಡ್ ಅಂಡ್ ವೈಟ್ ಲೈಟ್ಸ್ ಡೆಕೋರೇಟ್ ಮಲ್ದಿತ್ತರ ಕೀಕಿ ಪನೊಂದಿತ್ತರ ಮಮ್ಮ ಒಂದೇನು ಇಂಕ್ ವೆಲ್ಕಮ್ ಮಲ್ಪರೆಗೋಸ್ಕರ ಪಾಡ್ದೇರು ವಾವ್ ಬ್ಯಾರಿನ್ ಲವ್ಸ್ ಮೀ ಎಂದು ಪನೊಂದಿತ್ತರ ಎಂಕುಲು ಮುಲ್ಪ ಮುಟ್ಟನಕ ಮಾತ್ರ ಬಾರಿ ಲೇಟ್ ಆದಿತ್ತನು ಅದನ್ನ ಫ್ರೆಂಡ್ ಬರ್ಪೆ ಬಂದಿತ್ತೆ ಪಿಕ್ ಮಲ್ಪರೆ ಸೊ ಅದಕ್ಕೋಸ್ಕರ ವೇಟ್ ಮಲ್ತೊಂದಿತ್ತ ಮುಲ್ತ ಮಾತ ಉಂಡತೆ ಇಮಿಗ್ರೇಷನ್ ಪ್ರಾಸೆಸ್ ಮಸ್ತ್ ಕ್ವಿಕ್ ಆದಾಪುಡು ನಮ್ಮ ಲಗೇಜ್ ಲ ಉಂಡತೆ ನಮ್ಮ ಬೇಗ ಬರ್ಪುಂಡು ಅಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ ವಿತ್ ಇನ್ 20 minutes ಮಾತ ಕ್ಲಿಯರ್ ಆಪುಂಡು ತುಲೆ ಬಾರಿನಿ ಏತ್ ಬ್ಯೂಟಿಫುಲ್ ಆದ್ ತೋಜುಂಡು ಉಂದು ಬಂದು ಫಾಗ್ ಮಾತ ಜಿಂಜಿತ ಮಸ್ತ್ ಬೊರ್ಲಾದು ತೋಜೋದಿತ್ತನು ಬೆಳಗ್ಗೆ ಚಳಿಲ ಓದಿತ್ತು ಪನೋದಿತ್ತು ಮಮ್ಮ ಫೀಲಿಂಗ್ ಕೋಲ್ಡ್ ಅಂಡೆಲ್ಲ ಎಂಜಾಯ್ ಮಲ್ತೋದಿತ್ತು ಫೈನಲಿ ಬತ್ತೆರ ಅರ್ನ ಫ್ರೆಂಡ್ ಒಂಚೂರು ದೂರ ಇಪ್ಪುಂಡು ಆಂಡಲ ಆರ್ ಎಂಕಲ್ ಪಿಕಪ್ ಮಲ್ಪರ ಬತ್ತೀರಿ ಎಂಕುಲ್ ಪಂಡ ಟ್ಯಾಕ್ಸಿ ಪೋಪಪ್ಪ ಅಂದ್ ಎಂಕುಲ್ ಟ್ಯಾಕ್ಸಿ ಹೊರ ಬುಕ್ ಮಲ್ದಿತ್ತ ಬೊಕ್ಕ ಆರ ಪಂಡೇರ ಬೊರ್ಚಿ ನಿಕುಲ್ ಕ್ಯಾನ್ಸಲ್ ಮಲ್ಪಲೆ ಯಾನೆ ಪಿಕ್ ಮಲ್ಪರೆ ಬರ್ಪೆ ಬಂದ ಐಕೋಸ್ಕರ ಬೊಕ್ಕ ಅವಿನ್ ಕ್ಯಾನ್ಸಲ್ ಮಲ್ತಾ ಆರ ಪಿಕ್ ಮಲ್ಪರೆ ಬತ್ತೀರಿ ತುಯರೆ ಏತು ಪೊರ್ಲುದ ಡೆಕೋರೇಷನ್ ಮಲ್ತಿರ ಪಂದ್ ಓ ಇಲ್ಲ ಬತ್ತಿ ತಕ್ಷಣ ಉಂಡತೆ ಅಮ್ಮ ಕೋರಿದ ಕಜ್ಜಿಪು ಕೊಡ್ತಿತ್ತರ ಸೊ ಅವೇನ್ ಎಂಕುಲು ಬೇಗ ಓಪನ್ ಮಲ್ತದ ಒಣಸ್ ಮಲ್ಪುಗ ಪಂದ್ ತುಲೆ ಏನ ಮತ ಕಂದೆ ಅನ್ಬೋಡೋದು ಬಾಕ್ಸ್ ಫುಲ್ ಕಂದೆ ಒಂದು ದೇಸಿ ಗೀ ಪ್ಯೂರ್ ಗೀ ಕರ್ಪೆಡ್ದು ಕಂದಿನಿ ಕರ್ಪೆ ಪನ್ಪಿನ ಒಂಜಿ ಹಳ್ಳಿ ಏನ್ ಅಜ್ಜಿಲ್ ಮಾತ ಇಪ್ಪುನು ಆ ಸೈಡ್ ಸೊ ಎಂಕುಲ್ ದಾದಾಂಡಲಿ ಇಂಚಿತ್ತಿನ ಐಟಮ್ ಲೈಕ್ ಹನಿ ಗೀ ಮಾತ ಕನೆಪಿನಾಂಡ ಎಂಕುಲ್ ಅಲ್ಪರ್ದೆ ಕನ್ಪಿನಿ ಒಂಚೂರು ಉಂಡತೆ ಈ ಸಿಟಿಗೆ ಕಂಪೇರ್ ಮಲ್ತಂಡ ಅವ್ಲು ಒಂಚೂರು ಕಮ್ಮಿ ರೇಟ್ ರೈಸ್ ಬೇಗ ಆಂಡ್ ಚಿಕನ್ ಕೈಪುನ್ ಬೆಚ್ಚ ಮಲ್ತೊಂದಿತ್ತೇರೆ ನನ್ನ ಹಸ್ಬೆಂಡ್ ಅಂಚೆನಿಗೆಲ್ಲ ಚೂರು ದಾದ ಮಾತ ಕಂದೆ ಪಂದೆ ಅಂತ ತೋಚವನು ಒಂದು ಮಾತ ಊರ್ದಗಲಿಗೆ ಮಾತ ಗೊತ್ತಿಪ್ಪು ಗೋಬಿ ಮಂಚೂರಿದ ಮಸಾಲ ಬೊಕ್ಕ ಗರಂ ಮಸಾಲ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಲ ಕಂತೆ ತೇಜುದಕನ SRR ಫಿಶ್ ಫ್ರೈ ಒಂದು ಕುಂದಾಪುರದಗಲಿಗೆ ಅಂತುಂಡತೆ ಸಖತ್ ಆಪುಂಡು ಬಟ್ ಯಾನ್ ದಾದಪನಗೆ ಈ ಸರ್ತಿ ತೇಜು ಬೊಕ್ಕ ಬಾನ್ ಫಿಶ್ ಮಸಾಲ ಆತ ಕಂದೆಜಿ ಎಂಕ್ ಬಾರಿ ಬೇಜಾರಂಡ್ ಯಾನ್ ಮಾತ್ರ ಅವೆನ್ ಮಿಸ್ ಮಲ್ತೆ ಹುದ್ದಾಯ್ಪನ ಒಂದು SRR ಬೊಕ್ಕ ಚಂದ್ರು ಪನ್ಪಿನ ಒಂಜಿ ಕುಡುಂಜಿ ಉಂಡು ಫಿಶ್ ಮಸಾಲ ಅವೆನ್ ಕಂದಿತ್ತೆ ಅವಂತೂ ಮಸ್ತ್ ಸ್ಪೈಸಿ ಮುಂದಂತೂ ಏಪಲ್ ಎಂಡ ಸ್ಟಾಕ್ ಇಪ್ಪುಂಡು ತೇಜು ಕಬಾಬ್ ಪೌಡರ್ ಎಂಕ್ ಬಾರಿ ಇಷ್ಟ ಉಂಟು ಎನ್ನನೆ ಪುದರ್ ಬಾರಿ ಖುಷಿ ಆಪುಂಡು ಎಂಕ್ ಕೇಳ್ರಲ್ಲ ಏನ್ ಕೆಲವು ಸತಿ ಎಲ್ಲಿಯಪ್ಪನ ಪನ್ನೋದಿತ್ತೆ ಒಂದು ಎನ್ನನೇ ಕಂಪನಿ ತೇಜು ಕಂಪನಿ ಎನ್ನನೇ ಮಮ್ಮಿ ಡ್ಯಾಡಿ ರಗುಲ್ ಸೇಲ್ ಮಾಡ್ಕೊಂಡು ಪಕ್ಕಡಿಗೆ ಕಾಮಿಡಿ ಮಾಡ್ತೀನಿ ಒಂದು ವಿಜಯದ ಕಲರ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಮೂಲ್ 200 ಗ್ರಾಮ್ ಚಿಲ್ಲಿ ಪೌಡರ್ ಕುಂಡತೆ ಒಂಜಿ 240 rupees ಮಟ್ಟ ಹಾಕೊಂಡು ಬಟ್ ಅವಳು ಅದ್ಮೇಲೆ 70 rupeesಗೆ ಎಂಕಲಿಗೆ 100 ಗ್ರಾಮ್ ಸಿಕ್ಕೊಂಡು 100 2 times ಮಲ್ತಂಡಲ್ಲ 140 rupees ಆಪಿನತೆ ಅಂಚ 200 ಗ್ರಾಮ್ಗೆ 140 rupees ಹಾಕೊಂಡು ಒಂದು ಮ್ಯಾಗಿ ಮಸಾಲ ಒಂದು ಸೋಯಾಬೀನ್ ಮತ ಇಂಕುಲ್ ಕೈಪ್ ಮಲ್ಪನಾಗ ಚೂರ್ ಬಿರ್ಕುವ ಶೋಕ್ ಹಾಕೊಂಡು ಒಂಜಿ ಲೈಟ್ ಒಗ್ಗರಣೆ ಪಾಡ್ದು ಬೇಪತ್ತಿನ ಸೋಯಾಬೀನ್ ಪಾಡ್ದು ಒಂದೊಂಚಿ ಮಸಾಲ ಪಂಡ ಸಕ್ಕತ್ ಹಾಕೊಂಡು ಒಂದು ಕ್ವಿಕ್ ಆದ ಮಲ್ಪರೆ ನೂಡಲ್ಸ್ ಕಾಂಡಲಕ್ಕದಿ ಏರ್ ಗಜಿ ಬಿಜಿರ್ ದೋಸೆ ಏಪಲ ದಿನಾಲ ಮಲ್ಪನ್ ಪಂದು ಯಾನ ಐಕ ನೂಡಲ್ಸ್ ಕಂದಿನ್ ಬೊಕ್ಕ ಒಂದು ಕಾಶ್ಮೀರಿ ಚಿಲ್ಲಿ ಅಪಗ ಮೀನಿಗೆ ಮತ್ತ ಮಸಾಲ ಪಾಟ್ರಿ ಎಡ್ಡೆ ಹಾಪುಂಡು ಅಂಚನೆ ಒಗ್ಗರಣೆ ಪಾಟ್ರಿ ಎಡ್ಡೆ ಹಾಪುಂಡು ಪಂದು ಕಂದಿನಿ ಕುಡಲ ಮಾತ ಕಂದೆ ಅಲ್ಲಿ ಉಂದೆ ಚಂದ್ರು ಚಿಕನ್ ಮಸಾಲ ಕಂದಿನಿ ಆಗಲ್ ನನಿ ಬ್ರ್ಯಾಂಡ್ ನಿಂಗೆ ಗೊತ್ತಿತ್ತು ಜೋ ಮಸ್ತ್ ಸ್ಪೈಸಿ ಉಂಡು ಪಂದು ಒರುಡು ಅಮ್ಮ ಮೀಂದ ಫ್ರೈ ಮಲ್ತದ್ದು ಕೊರ್ನಾಗ ಬಾರಿ ಖುಷಿ ಇಟ್ಟು ತಿನ್ನೊಂದಿದ್ದ ಐಕ ಅಮ್ಮಡಕೆಂಡೆ ಒಂದು ಓ ಮೀಂದ ಮಸಾಲ ಬಾರಿ ಶೋಕ ಉಂಡತೆ ಇಂದ ಐಕಾರ್ ಪಂಡೇರು ಒಂದು ಚಂದ್ರು ಪನ್ಪೇನ ಒಂಜಿ ಫಿಶ್ ಮಸಾಲ ಹೊಸತ್ ಬೈದಿನಿಗೆ ಬ್ರ್ಯಾಂಡ್ ಎಂಕಾರ್ ಕೊರ್ನಿ ಅಂಗಡಿದಾರ ಸೊ ಆರ ಅಂಗಡಿ ದಡ್ಡ ಪೋದಿ ಅಂಪಂಟೆ ಎಂಕಲ್ ಅವೇ ಮಸಾಲ ಕೊರ್ಲೆ ಬಾರಿ ಶೋಕ ಆದಿತ್ತ ನಮ್ಮ ಮಲ್ತಿನ ಬೊಕ್ಯಾನ ನುಂಗೆಲ್ ಮೀನೆಲ್ಲ ಕಂತೆ ಒಂಚೂರು ಕೊಲ್ಲತಾರೆ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಏನ ಕೀಕಿ ಮತ್ತೆ ಬೇಗ ರೆಡಿ ಆದಿತ್ತರ ಎಂಕುಲು ಉಂಡತೆ ಕಾಂಡಲಕ್ಕದ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಬಾರಿ ಬೇಚಾರ ಹೊಂದಿತ್ತೇನೆ ಸೊ ಅರೆಡ ಪಂಡೆ ನಮ್ಮ ಹೋಟೆಲ್ ಪೋಯಿದ್ದ ಅಂಚ ಬೇಗ ಮಾತ ಮೀದು ಮಾತ ರೆಡಿ ಆದಿತ್ತರ ನಿಕಲಿನ್ ಮಾತೆ ಅನ್ ಭೇಟಿ ಆಪನ್ ನೆಕ್ಸ್ಟ್ ತೇಜೋ ತುಳು ವ್ಲಾಗ್ಸ್ ಎಂಡ ಮಸ್ತ್ ವಿಡಿಯೋಸ್ ಉಂಡತೆ ರೆಡಿ ಮಲ್ತ ದೀತೆ ಬಟ್ ಎಡಿಟಿಂಗ್ ఒక ವಾಯ್ಸ್ ಓವರ್ ಕೊರನೆ ಟೈಮ್ ತಾಗುಡು ನಿಗುಲ್ ನನ್ನಲ್ಲ ಒಂದು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದ ದಯ ಮಲ್ತದ ಸಬ್ಸ್ಕ್ರೈಬ್ ಮಲ್ತದ ಈ ತುಳುವೇದಿನ ನಿಗುಲ್ ಸಪೋರ್ಟ್ ಮಲ್ಪಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದ ವಿಡಿಯೋಸ್ ಸೊಲ್ಮೇಲು